ಎಂಚಲ್ಲರ್ ಮಾತಾಗಲ್ಲ ಇನಿ ನಮ್ಮ ಕುಡ್ಲದ ಸ್ಟೈಲ್ಡ್ ಉರ್ಪೆಲ್ಲರಿತ ಸೇಮಗೆ ಎಂಚ ಮಲ್ಪೊನೊಂದು ತುಕ ಒಂತೆ ಈಸಿ ಒಂದು ನಮ್ಮ ಬೊಲಂತರಿತ ಸೇಮಗೆ ಮಲ್ಪೊನು ಪಂಡ ಒಂತೆ ಕಷ್ಟನೇ ಆಂಡ ಒಂದು ಮಸ್ತ್ ಈಸಿ ಇಲ್ಲ ಟೇಸ್ಟ್ ಇಲ್ಲ ಅಂಚನೆ ಐತ ಉಪ್ಪು ಕರಿನ ಎಂಚ ಮಲ್ಪೊನೊಂದುಲ್ಲ ಇನಿ ನಿಗಲ್ನೊಟ್ಟಿಗೆ ವಿಡಿಯೋನ ಶೇರ್ ಮಲ್ತಂದಲ್ಲೇ ನಿಗಲ್ ಒಂದೇನು ವಿಡಿಯೋ ತೋದು ಟ್ರೈ ಮಲ್ಪ್ಲೆ ಸ್ಕಿಪ್ ಮಲ್ಪಂದೆ ತೂಲೆ ನಡು ನಡುಟು ಕೆಲವು ಟಿಪ್ಸ್ ಇಲ್ಲ ಯಾನ್ ಕೊರ್ಪೆ ಈ ರೆಸಿಪಿ ಇಷ್ಟ ಅಂಡ ವಿಡಿಯೋ ಗೊಂಜಿ ಲೈಕ್ ಕೊರೆ ಮದ ಪೊಡ್ಚಿ ಫ್ರೆಂಡ್ಸ್ ಬಲ್ಲಾಲ್ಸ್ ಕ್ಯಾಬೋಸ್ನ ಫಸ್ಟ್ ಟೈಮ್ ನಿಗಲು ತೂವೊಂದು ಉಪ್ಪು ನಗಲಿಂದ ಅಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನನಾತ್ ಯಾನು ಕುಡ್ಲದ ರೆಸಿಪೀಸ್ ಅತ್ತಂದೆ ಉಡುಪಿ ಸ್ಟೈಲ್ಡ್ ಮಲ್ಪುನ ರೆಸಿಪೀಸ್ ತೊಟ್ಟುಗು ನಿಗಲ್ನ ದುಂಬು ಬರೋಂದುಪ್ಪೆ ಉರ್ಪೆಲರಿತ ಸೇಮೆಗೆ ಮಲ್ಪರೆಗ್ ಈ ಲೋಟಡ್ ರಡ್ಡ್ ಲೋಟದಾತು ಉರ್ಪೆಲರಿನ ಕ್ಲೀನ್ ಆದ ಅರ್ಕಂಜಿ ಕಲೆದು 5 ಗಂಟೆ ನೆನೆತು ದೀತೆ 4 ಸತಿ ಅರ್ಕಂಜಿ ಕಲೆ ಒಡಾಪುಂಡು ನೀರು ಕ್ಲಿಯರ್ ಆನ ಮುಟ್ಟ ಇತ್ತೆ ನೆನೆತು ದೀತಿನ ನೀರನ್ನು ಮತ ಕಲೆದು ಅರಿನ ಮಿಕ್ಸಿ ಜಾರ್ಗೆ ಆ್ಯಡ್ ಮಲ್ತೊಂದುಲ್ಲೆ ಫ್ರೆಂಡ್ಸ್ ಮಸ್ತ್ ಈಸಿಯಾಯಿನ ಆರೋಗ್ಯಕರವಾಯಿನ ಒಂಜಿ ಉಡುಪಿ ಸ್ಟೈಲ್ಡ್ ಮಲ್ಪುಲಕ್ಕತ್ತಿನ ಒಂಜಿ ಬ್ರೇಕ್ಫಾಸ್ಟ್ ರೆಸಿಪಿ ಒಂದು ಏತ ಬೋಡು ಆತ ನೀರು ಪಾಡ್ದು ಸಣ್ಣ ಕಡೆ ಒಂಗ ಫ್ರೆಂಡ್ಸ್ ಮಲ್ಲ ಜಾರಡ್ ಕಡೆರೆ ಆತ ಜಡ ಒರ ಮಲ್ಲ ಜಾರಡ್ ಸಣ್ಣ ಮಲ್ತದು ಬೊಕ್ಕ ಎಲ್ಲಿಯ ಜಾರಡ್ ಚಟ್ನಿ ಜಾರಡ್ ಕಡೆ ಒನ್ಲಿ ಮಸ್ತ್ ಸಣ್ಣ ಆಪುಂಡು ಇತ್ತೆ ಕಡೆದಾಕಿನ ಟೈಟ್ ಆದ ಕಡೆದೆ ತುಲೆ ಐಕ ರುಚಿಕ ಬೋಡಾಯಿನಾತು ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ತೊಂದುಲ್ಲೆ ಫ್ರೆಂಡ್ಸ್ ನಿಗಲೆಗ್ ಮಿಕ್ಸಿಡ್ ಕಷ್ಟ ಆಪುಂಡು ನಾಡ ಗ್ರೈಂಡರ್ ಎಡ್ಲ ಕಡೆ ಒಲಿ ಮಾತ್ರ ಕಂಟಿನ್ಯೂಸ್ ಆದ ಐಕ್ ಕೈ ಕೊರೊಂದು ಪೊಡಾತೆ ಮಿಕ್ಸ್ ಮಲ್ತೊಂದು ಪೊಡಿಜಿನ ಸ್ಟಕ್ ಆಪುಂಡು ಉರ್ಪೆಲರಿ ಕಡೆನಾಗ ತೂಲೆ ಕನ್ಸಿಸ್ಟೆನ್ಸಿ ಕರೆಕ್ಟ್ ಆದ ಒಂತೆ ಗಟ್ಟಿಯಾದೆ ಉಂಡು ಉಂಡೆ ಕಟ್ಟರೆ ಆಪಿಲಕ್ಕ ಉಪ್ಪೊಡು ಹಿಟ್ಟು ಎಸ್ ಒಂಜಿ ಬಾಲ್ ಸೈಜ್ದಾತು ಹಿಟ್ಟನ್ನು ಕಲೆದು ಇಂಚ ಉಂಡೆ ಮಲ್ತದು ಸ್ಟೀಮರ್ಡು 20 ಮಿನಿಟ್ಸ್ ಒಂದೇನು ಮೀಡಿಯಮ್ ಫ್ಲೇಮಡು ಸ್ಟೀಮ್ ಮಲ್ಪೋಡು ಶಿಕೆ ಕೊರ್ಲಿ ಅವೆಡ್ ಬೊಕ್ಕ ಇಂಚ ಸೇಮಗೆದ ಮಣೆಕ್ ಒಂತೆ ತಾರಾಯಿದೆಣ್ಣೆ ಆ್ಯಡ್ ಮಲ್ತೊಂದುಲ್ಲೆ 10 ಜಿ ಬೊಕ್ಕ ಅರೋಮಾ ಎಡ್ಡೆ ಉಪ್ಪುಂಡು ತಾರಾಯಿದೆಣ್ಣೆಡ ಸ್ಟೀಮ್ ಮಲ್ದಿನ ಉಂಡೆನು ನೆತ್ತ ಉಲಾಯಿ ಪಾಡ್ದು ಒಂದು ನಮ್ಮ ಉಡುಪಿ ಸ್ಟೈಲ್ಡ್ ಮಲ್ಪುಲಕ್ಕತ್ತಿನ ಸೇಮೆಗೆದ ಮಣೆ ನೆಟ್ಟು ಒತ್ತೊಂದುಲ್ಲೆ ತುಲೆ ತಿರ್ತಡು ಪ್ಲೇಟನ್ನು ಮಾತ್ರ ನಮ್ಮ ರೊಟೇಟ್ ಮಲ್ತೊಂದು ಪೊಡು ಇಜಿಂಡ ಒಂಜೇ ರಾಶಿ ಬೂರಿಲಕ್ಕ ಬೂರುಂಡು ಎಸ್ ರೊಟೇಟ್ ಮಲ್ತೊಂದಿತ್ತಂಡ ಸ್ಪ್ರೆಡ್ ಅದು ಸರ್ಕ್ಯುಲರ್ ಶೇಪ್ಡು ಶಾವಿಗೆ ತಿರ್ತು ಕಲೆಕ್ಟ್ ಆಪುಂಡು ಬೆಚ್ಚ ಬೆಚ್ಚ ಶಾವಿಗೆ ರೆಡಿ ಆತಂಡು ತೂಲೆ ಏತ್ ಸಾಫ್ಟ್ ಆದ ಉದುರುದುರಾದ ಇಳೆ ಇಳೆಯಾದ ಬೈದಂಡು ಪಂಡದು ಎಸ್ ತೂಲೆ ಫ್ರೆಂಡ್ಸ್ ಪರ್ಫೆಕ್ಟ್ ಆಯಿನ ಉರ್ಪೆಲರಿತ ಶಾವಿಗೆ ಬೊಕ್ಕಾಯ್ತ ಉಪ್ಪು ಕರಿ ಎಂಚ ಮಲ್ಪೊನೊಂದಿತ್ತೆ ತೋಜಾವೆ ಐಕ್ ಮೂಜಿ ಪುಂಬೆದಾತು ಸೇಮಿಗೇನು ಕಲೆದಿಯೇ ಎಣ್ಣೆ ತಾರಾಯಿದೆಣ್ಣೆ ಯೂಸ್ ಮಲ್ತೊಂದುಲ್ಲೆ ಯಾನು ಮುಲ್ಪ ನೆಕ್ಕೊಂಜಿ ಬಾಟಲ್ಗೆ ಸಾಕ್ಸ್ ಪಾಡ್ದೆ ಓಲ್ಡ್ ಸಾಕ್ಸ್ ಎಣ್ಣೆ ಪಿದ ಸ್ಪಿಲ್ ಅವರೆ ಬಲ್ಲಿ ಪಂಡದು ಒಂಜಿ ಬೌಲ್ದಾತು ತಾರಾಯಿ 1 ಟೇಬಲ್ ಸ್ಪೂನ್ ಉರ್ದಬೇಳೆ ಬೇಸೊಪ್ಪು ಘಾಟಿ ಮುಂಚಿ ರಡ್ಡ್ ಪೊಲ್ತದ ದೀತೆ 2 ಟೇಬಲ್ ಸ್ಪೂನ್ ದಾತು ಸಕ್ಕರೆ 1 ಟೇಬಲ್ ಸ್ಪೂನ್ ಸಾಸಿವೆ ರುಚಿಕ ಬೋಡಾಯಿನಾತು ಉಪ್ಪು 1 ಬೌಲ್ ದಾತು ಈರುಳ್ಳಿ ಫ್ರೆಂಡ್ಸ್ ಕಾಯಿ ಮುಂಚಿ ಇಷ್ಟಾಪಿನಗಲು ಕಾಯಿ ಮುಂಚಿನ ಆ್ಯಡ್ ಮಲ್ತೊನ್ನೊಲಿ ಬೆಚ್ಚಾತಿನ ಬಣಲೆಗ್ ತಾರಾಯಿದೆಣ್ಣೆನ ಆ್ಯಡ್ ಮಲ್ತೆ 4 ಟೇಬಲ್ ಸ್ಪೂನ್ ದಾತು ಉರ್ದಬೇಳೆ 1 ಟೇಬಲ್ ಸ್ಪೂನ್ ಸಾಸಿವೆ 1 ಟೇಬಲ್ ಸ್ಪೂನ್ ಘಾಟಿ ಮುಂಚಿ ರಡ್ಡು ಬೇಸೊಪ್ಪು ಒಂತೆ ಒಂಜಿ ಎಲ್ಲಿಯ ಮಿಕ್ಸ್ ಇತ್ತೆ ಕಟ್ ಮಲ್ತದೀತಿನ ಈರುಳ್ಳಿನ ಪಾಡಿ ಈರುಳ್ಳಿ ಬೊಡ್ಚಿ ಪನ್ಪಿನಕಲು ಸ್ಕಿಪ್ಲ ಮಲ್ಪೊಲಿ ರುಚಿಕ ಬೋಡಾಯಿನಾತು ಉಪ್ಪು ಶಾವಿಗೆಗ್ ಎಂಕಲ್ ಆಲ್ರೆಡಿ ಉಪ್ಪು ಆ್ಯಡ್ ಮಲ್ದ ಅಂಚಾದ ಇತ್ತೆ ಒಂತೆ ಪಾಡೊನ್ನೆ ಶಾವಿಗೆನ ಒಂತೆ ಕೈಟ್ ಪೊಡಿ ಮಲ್ತದು ಪಾಡ್ಗ ಇಳೆ ಎಳೆಯಾದ ಬುಡುಪಾದು ಮಸ್ತ್ ಎಲ್ಲಿಯ ಕಟ್ ಮಲ್ಪೊಡಂದಿಜ್ಜಿ ಎಂಕಲೆಗ ಮಿಕ್ಸ್ ಮಲ್ಪರೆ ಅನುಕೂಲ ಆಪಿಲಕ್ಕ ಕಟ್ ಮಲ್ತೊಂಡ ಅಂಡು ಫ್ರೆಂಡ್ಸ್ ಮೂಲಿಯಾನು ಮೂಜಿ ಸೇಮಿಗೆದ ಉಪ್ಪು ಕರಿ ಮಲ್ತು ತೋಜಾ ಒಂದುಲ್ಲೆ 4-5 ಜನಕ್ಕೆ ಸರ್ವ್ ಮಲ್ಪರೆ ಯಾವುಂಡು ಒಂದು ಒಂಜಿ ಬೌಲ್ ದಾತು ತಾರಾಯಿಲ ಪಾಡಿ ಸಕ್ಕರೆ 2 ಟೇಬಲ್ ಸ್ಪೂನ್ ದಾತು ಆ್ಯಡ್ ಮಲ್ತೆ ಸಕ್ಕರೆನ ಸ್ಕಿಪ್ ಮಲ್ಪೊಡ್ಚಿ ಸಕ್ಕರೆ ಎಡ್ಡೆ ಟೇಸ್ಟ್ ಕೊರ್ಪುಂಡು
ಒಂಜಿ ಫೈನಲ್ ಮಿಕ್ಸ್. ಎಸ್, ಈ ತಾಂಡ ಎಂಕಲ್ನ ಅಮೇಝಿಂಗ್ ಆಯಿನ ಆರೋಗ್ಯಕರವಾಯಿನ ಬ್ರೇಕ್ಫಾಸ್ಟ್ ರೆಡಿ ಆತುಂಡು. ಬೆಚ್ಚ ಬೆಚ್ಚ ಸರ್ವ್ ಮಲ್ತದ ಟೇಸ್ಟ್ ಮಲ್ಪ್ಲೆ ಎಂಚ ಆಂಡ ಪಂಡದ ತೆರಿಪಾರೆ ಮಾತ್ರ ಮದ ಪೊಡ್ಚಿ. ಎಸ್, ಘಮ ಘಮ ಅಂದ ಅರೋಮಾ ಬರೋಂದುಂಡು. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಕೊರ್ದು ಶೇರ್ ಮಲ್ಪ್ಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.